Hi Lovebird family. Guys, good morning ಮಾತಾರೆಗ್ಲಾ. Sunny hi ಮನ್ಪ್ಲೆ. Hi. Hi. ನಮ್ಮ guys ನಕ್ಲು ಎಂಚ ಉಲ್ಲಾರ್ಕೇನಿ. ಎಂಚ ಉಲ್ಲಾರ್ಕೇನಿ. ಎಂಚ ಉಲ್ಲಾರ್ಕೇನಿ. Sunnyಗ್ಲ ಮೈಕ್ ಪಾಡ್ದೆ ನೀನಿ. ಅದೇ Sunny. ಗೇರ್ ದಾತ ಬತ್ತುಂದಿ ನಾವು. ದಾತ ಬತ್ತುಂದಿ ನಂದು. ಒಂದು ದಾತಿ. Cat. Cat. Light. Cat. Tight at light. Cat. Tight. ಎಂತ ಬ್ಲಾಗ್ ದಾದ ಪಂದಿ ಎಂಕ್ಲ ಗೊತ್ತಜ್ಜಿ ಇನಿ ಕಂಟೆಂಟ್ ಇಜ್ಜಿ ದಾದಂದು ಬಟ್ ಮಸ್ತ್ ಜೋರ್ ಬಡ್ಸಲ ಬರೋದು ಪಿದಾಯಿ ಪೋಪಿಲ ಕಲೆ ಇಜ್ಜಿ ತೊಡ್ತು ನಿಕಲ್ ಪಿದಾಯಿ ಪೋಪಿನ ವಿಡಿಯೋಸ್ ಪೂರ ತುಯ್ಯಾರು ಇನಿ ಇಲ್ಲದಲ್ಲ ಇಡೋ ವಿಡಿಯೋ ಮನ್ಪುಡು ಸೊ ಐಕೋಸ್ಕರ ದಾದ ಎನ್ನದ ಪಂಡ ಮಸ್ತ್ ದಿನ ಅಂಡ್ ಈ ರೂಮ್ ಒಂಜಿ ಕ್ಲೀನ್ ಮತ್ತು ನೀಟ್ ಮಂತ್ ದೀವಂದೆ ಸೊ ಅಲ್ಪ ಉಂಡು ಈ ನಡುವೆ ಸಾನ್ವಿಗ್ ಜ್ವರ ಬರ್ತನೆ ಎಂಕ್ ಜ್ವರ ಬರ್ತನೆ ಅಮ್ಮಗ್ ಜ್ವರ ಬರ್ತನೆ ಸೊ ಫುಲ್ ಸಾನ್ವಿ ಪ್ರಸಾದ ಪಟ್ಟದೇರು ಎಂಕ್ಲೆಗ್ ಅತ್ತೆ ಸಾನ್ವಿ ಫುಲ್ ಪ್ರಸಾದ ಪಟ್ಟದೇರು ದೊಂಡೆ ಬೇನೆ ಮಂಡೆ ಬೇನೆ ಮೇರೆಗೆ ಬಂಜಿ ಬೇನೆ ಪೂರಲ್ಲ ಎತ್ತಂಗೆ ಸೊ ಇತ್ತೆ ಓಕೆ ಮಾತೆಲ್ಲ ಕರೆಕ್ಟ್ ಆಯ್ತು ಓಕೆ ಇತ್ತ ಪಂಡ ಸಾನ್ವಿ ನಾನು ಈ ಡ್ರಾಯರ್ ಗೊಬ್ಬರ ಕುಲ್ಲಾರೆ ಬಿಡೋಂತೆ ಫುಲ್ ಕುಂಟುನ್ ಪುರ ಓಲೋರ್ ಮತ್ತು ಅಂತವ್ರು ಅಂಚನೆ ಗಾಡ್ರೇಜ್ ದ ಬಾಕಿಲ್ ಓಪನ್ ಮಾಡ್ನು ಈ ಮರ್ದು ಪುರ ಕೊರ್ರೆ ಸೊ ಎಂಜಿನ ಅರಸಾಸ ಮನ್ಪೊಡ್ ನಮ್ಮ ಈ ಮರ್ದು ಕೊರ್ಪಿನ ಟೈಮ್ ಅತ್ತೆ ಸಾನ್ವಿ ದಾದಿ ಅಂಚ ಪೂರ ಓಲೋಲಾತ ನೈಕೋಸ್ಕರ ಸಾನ್ವಿನೊಟ್ಟಿಗೆ ಇನಿ ಸಾನ್ವಿ ಹಿಂಗ್ ಹೆಲ್ಪ್ ಮಲ್ಪೇರಿಗೆ ಅತ್ತೆ ಸಾನ್ವಿ ಹೆಲ್ಪ್ ಮಲ್ಪೋರೇರ ಅಮ್ಮ ಕುಂಟು ಮಾಡಿ ಪರ ಹೆಲ್ಪ್ ಮಲ್ಪೋರ ಕದೆತಾರ ತಲಿ ಲೈಟ್ ಇರದ ತಿಕ್ಕವನ್ನೆಲ್ಲ ಕದೆತೇರು ಸೊ ಅಂಚ ಸಾನ್ವಿ ಎಂಕಿನಿ ಹೆಲ್ಪ್ ಮಲ್ಪೇರ್ಗೆ ಪಂಡೇರಾರು ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಡ್ದು ಅದೇ ಸಾನ್ವಿ ಅದೇ ಅವಲ್ ಕೂತ್ಬತ್ತಿರ್ಲಿ ಇನಿ ಹೆಲ್ಪ್ ಮಲ್ಪೋರ ಎಂಕ ಹೆಲ್ಪ್ ಮಲ್ಪೋರ ಮಲ್ಪೋಯ್ರ ಜೈ ಪನ್ನೆ ಜೈ ಸರಿ ತೂಕ ಎಂಚ ಪುರ ಇನಿ ಸಾನ್ವಿ ಎಂಕ ಹೆಲ್ಪ್ ಮಲ್ಪೇರು ಏತ್ ನಡು ಪೋಕರಿ ಪುರ ಮಲ್ಪೇರು ಪಂದ ತೂಕ ಅಂಚನೆ ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಡ್ದು ನಿಕಲ್ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಸಬ್ಸ್ಕ್ರೈಬ್ ಆಲೆ ಅಂಚ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಮಂದೊಂದಲ್ಲ ನಿಕ್ಲೆ ಮಾತಾಡಗಳು ಗೊತ್ತು ನೇರ ಮಾತಾ ಗೊತ್ತು ಜಿ ಈ ನಂಬರ್ ಪಾಡೋಂದಿಲ್ಲ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಲೆ ನಮ್ಮ ದಾದ ಮಾತ ಐಟಮ್ ಉಂಡು ಪಂದ್ ಈ ನಂಬರ್ ನಿಕಲ್ ಕಾಂಟ್ಯಾಕ್ಟ್ ಆಯರ್ಡ ಮೆಸೇಜ್ ಮಾಡ್ತಾರ ನಿಕ್ಲೆ ಮಾತಾ ಗೊತ್ತಾಪುನು ಸೊ ಅಂಚ ನಮ್ಮ ಇತ್ತೆ ಕಾಲಿಪ್ಪುನು ಬೇಬಿ ಫುಡ್ ಬಕ ಪೋಸ್ಟ್ ಡೆಲಿವರಿ ಮೆಡಿಸಿನ್ ಸೊ ಐಟ್ ಒಂದು ಪಂದ್ ನಿಕುಲ್ ಆ ನಂಬರ್ಗೆ ಹೋದೆ ತೂವಾಡ ಹಾಕೊಂಡು ಸೊ ಸರಿ ತಕ ನಾನು ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ಸಾನ್ವಿ ಎಸ್ ಜೈ ರಾಜರ್ ಬತ್ತಿರ್ತಲಿ ಇನ್ ಯಾರ್ಲಾ ಇಡೀ ರೂಮ್ ಒತ್ತರದಿರ ಬತ್ತೀರತ್ತೆ ರಾಜರೇ ಸಾನ್ವಿ ಡೊಂಡು ಮೈಕ್ ಸಾನ್ವಿ ದಾದೆ ತೂಪಿನಿ ಸಾನ್ವಿ ವರ್ಷ ಬರೋನುಂಡೆ ಇರವ್ ದಾದು ಮಂತೀನಿ ಪಪ್ಪಾಗುತ್ತಲೆ ಬೇಲೆ ಕೊರಿಯಾರ ಒಂಜಿ ಬತ್ತದು ದಾದು ಬೇಲೆ ಕೊರ್ನಿ ದಾದು ಮಂತೀನಿ ದಾದು ಮಲ್ತೀನಿ ಹಾಳ್ ಮಲ್ತೀನಿ ಅರೆ ಮೈಕ್ ಪಾಡ್ದು ಬಾರಿ ಖುಷಿ ಆತನೆ ಅದೇನೇ ತೂಪೇರಿ ಕಡೆ ಎಂಗುಲ್ ಕದೆ ಪುನಿ ಯಾನ್ಲ ನಮಗೆಲ್ಲ ಕದೆ ಪುನು ಐಕೊಂಜಿ ಅಂದ್ ಮರೆ ಗೊತ್ತು ಜಿಂಕ್ಲಾರ್ ಬಾ ನಮ್ಮನೆ ಕದೆತ್ತದೇರಲ್ಲಿ ಅದಾದ ಮಂತ್ ನಂಚ ಅದಾದ ಅಂತ ನಂಚ ಅದಂತ ರಾಜರಂಜಿ ರಿಪೇರ್ ಮಾಡ್ತಾರೆ ಬತ್ತಿರ್ತು ರಾಜರೇ ಬನ್ನಿದ ಅಲ್ಲ ನೋ ಅದೇ ಅಂಚ ಆಯ್ತಾ ತೂಯಿನ್ ದೆತ್ತಾರ ತೂಯಿನ ನಾವು ಒಂಜಿ ಬಾಕಿ ಕತೆ ಪರೆ ಲಿಪ್ಸ್ಟಿಕ್ ವಾಡ್ನ ಇರು ಬಲ್ತೇ ಫಸ್ಟ್ ನಮ್ಮ ಗೋಡ್ರೇಜ್ ಅವಸ್ಥೆ ಆತಿನ ನಿಕ್ಲೆ ತೋಚ್ಪಾವೆ ಎಂಚ ಆತನ್ ಪಂದ್ ತಿಳಿ ಈ ಓಡಾಡೆ ಪೋಪಿನ ಬೇರೋಗು ಇತ್ತಿರೋಲ ಪಿರೇ ಪೋಪಿನಿ ಅಂಚ ಅದು ಓಲೋಲ ಆತನ್ ಫುಲ್ ಸಾನ್ವಿನಂತೂ ಡ್ರೆಸ್ ಓಲೋಲ ಆತನ್ ಮತ್ತೆ ಸಾನ್ವಿ ಅವಂತ ಅವ್ರಿಗೆ ಎಕ್ಕರ್ಲೆ ಹಾಕೊಂಡು ಬಾರ್ಲ ಈ ಕಡೆ ದೀತೇರ ಅಲೆ ಪೂರ ದೆಪ್ಪುವೇರ ಅತ್ತೆ ಸಾನ್ವಿ ಅಂದ್ರೆ ನಿಂದು ಫಸ್ಟ್ ಸುರಕು ದೀಕಾನೆ ಬರ್ಚೆ ಬ್ಯಾಗ್ ಬಿಡ್ಚಿ ಬುಕ್ಕುಡ್ ಬರೆ ಬರ ಸರಿ ಬಲ್ಲಿ ಇಂಚು ಬಲ್ಲಿ ಬಲ್ಲಿ ಅದಕ್ಕೆ ಅದೇ ಕೆಲವೊಬ್ಬರ ಬೇಲೆ ಉಂಡು ಅಂಚನೆ ನೆಕ್ಸ್ಟ್ ತುಲೆ ಗೈಸ್ ನೆಕ್ಸ್ಟ್ 3 ತುಲೆ ಸಾನ್ವಿನ ಮೆಡಿಸಿನ್ ಫುಲ್ ರಪ್ಪ ಕೈಗೆ ದಿಕ್ಕೊಡ್ ಬಂದು ಪೂರ ಮೂಲೆ ದೀತೆ ಮಿತ್ತೆಡೆ ಪೂರ ಅಲ್ಲನೆ ಮೆಡಿಸಿನ್ ಮೊರಣಿದ ಪೂರ ಒಂಜಿ ಇದಾದ ಪ್ರಸಾದ ಪಟ್ಟಿಯರ್ ಪಂಡೆ ತುಲೆ ಐತಾನೆ ಪೂರ ಮೆಡಿಸಿನ್ ಅಲ್ಲಿ ಒಂದು ಪೂರ ಅಂಚನೆ ನಮ್ಮ ಡ್ರಾಯರ್ ಅವಸ್ಥೆ ಆತಿನ್ ತುಲೆ ರಾಜರ್ನ ಓಕೆ ಎತ್ತನ್ ರೊಂಬ ಇತ್ತೆ ರಾಜರ್ ಒಟ್ರಾಸಿ ಆತನ ನಾನು ಒಂದಕ್ಕೆ ಪೂರ ಕಾರಣ ಕರ್ತೇರು ಒಂದತ್ತ ಕಾರಣ ಕರ್ತೇರು ಏರು ಕಾರಣ ಕರ್ತೇರ್ ನೆತ್ತ ಏರ್ ಮಂದಿನಿ ಇಂಚ ಪುರ ಏರ್ ಮಲ್ದಿನಿ ಆರ್ನ ಬೇತೇನೆ ಮುಂದೆ ಇಂಚಿನ ತಿಕ್ಕಿನಿಯ ಎಂಚಿನ ದಿಗಿನ ಇವ್ರಿಗೆ ಎಂಚಿನ ದಿಗಿನಿ
ಸೊರಕು ಈತೇನ್ ಪೂರ ನೀಟ್ ಮಂತಿಯರ ಬಕ್ಕತುಲೆ ಗೈಸ್ ನಮ್ಮ ಪೂರ ಮೂಲ್ ದೀವ ಅಂತ ಎಂಚಿನ ಎನ್ನ ಪೂರ ಆಕ್ಸೆಸರೀಸ್ ಅನ್ ಪೂರ ಮೂಲ್ ದೀವ ಅಂತೆ ಬಟ್ ಇತ್ತದುಲೆ ಸಾನ್ವಿನ ಒಂಜಿ ಪೋಕರಿ ಇಡ್ದ ಕೀಲ ಇಜ್ಜಿ ದಕ್ಕದ್ పోతుండు ರಾಜರ್ನ ಮಾತ್ರ ಮೂಲಿ ಎನ್ನ ಇಜ್ಜೆ ಇಜ್ಜಿನ ರಡ್ಡೆ ದೀಪಿನ ಆಪ್ಷನ್ ಇಜ್ಜಿತ್ತೆಂಕ್ ಪೂರ ಸಾನ್ವಿ ದತ್ತೆ ದಕ್ಕುವೇರಿ ಅದಕ್ಕೋಸ್ಕರ ನಿಮ್ಮಲ್ ಮಿತ್ ದೀತಿಂತೆ ಜಾಗ ಸೆಟ್ ಮಂತ್ ದೀ ಓಡೆ ಎಂಚಂಡಲ್ಲ ದಾದ ಸಾಂಗ್ ಇರ್ನ ಸಾಂಗ್ ದಾದಿ ಗೈಸ್ ನಕ್ಲೆಗ್ ಬೋರ್ ಹಾಪುಣಂದ ನಮ್ಮ ವಿಡಿಯೋ ಬೋರ್ ಹಾಪುಣಕ್ಕೆ ಏನ್ಲಿ ಗೈಸ್ ನಕ್ಲೆಗ್ ಇಜ್ಜತೆ ಬನ್ನಿ ಅಚ್ಚಚ್ಚು ಡ್ಯಾನ್ಸ್ ಮಾಡ್ಲಿ ಅಚ್ಚಚ್ಚು ಹಾರಿ ಸಾಂಗ್ ಪನೊಂದಿಲ್ಲ ಏನೊಂದು ನಿಕ್ಲಿ ಸೊ ಸರಿ ರಪ್ಪ ಪೂರ ನೀಟ್ ಮಂತ್ ತೀಕ ನಮ್ಮೈತೆ ಆವತ್ತೆ ಸಾನ್ವಿ ಹೆಲ್ಪ್ ಬರತ್ತೆ ಎಂಕ್ ಜೈ ಒಂದು ಐತೆ ಸಾನ್ವಿ ಓ ದೀಪಿನಂದು ದಾದ ದೀಪಿನಂದು ಜುಮ್ಕಿ ಉಂಡು ಸಾನ್ವಿ ಜುಮ್ಕಿ ಉಂಡಮ್ಮನ ಒಂದ್ ಜುಮ್ಕಿ ಅಲ್ಲೇ ಮೂಲು ದೀಲೆ ಇಟ್ಟು ರಪ್ಪ ದೀಲೆ ಫಾಸ್ಟ್ ದೀಲೆ ಮೂಲ್ ತಗೊಂಡಪ್ಪಾರ ಸಾನ್ವಿ ಏನ್ ಮಾಡ್ತಿದ್ದಿನ ಕುಂಟ್ಲೇನ್ ಬೋರ ಆದಿತ್ತೊಂದಿಲ್ಲೇರು ತಿರ್ತಿತ್ತೇರು ಕುಲ್ದು ಅರೆಗ್ ತಿರ್ತು ಬೋರ ಅಂತ ತೋಜೋಡು ಅದಕ್ಕೋಸ್ಕರ ಕೂಡ ಮಿತ್ತು ಬತ್ತೇರು ತುಲೆ ಏತ್ ಪೋಕರಿ ಮನ್ಪೇರಿ ಏತ್ ದುಂಕುವೇರು ಅಮ್ಮಗ್ ಪೂರಾ ಕುಂಟುಲೇನ್ ಪೂರ ಒಲೋಲ್ ಮಲ್ತೀರು ಫೈನಲಿ ಸಾನ್ವಿನ ಪೋಕರಿಲೇನ್ ಪೂರ ತಡೆ ತೊಂದು ಕುಂಟುಲ್ ಪೂರ ಮರ್ತದಿ ಆಂಡಲ್ಲ ಅರೆಗೊಂಜಿ ಮೂಲು ವೈಪ್ಸ್ ತೆಗೆದಂತುಲೆ ಅವೇನೆಲ್ಲ ಆ ಕಡೆ ಮೋನೆಗ್ ಪೂರ ಒಚ್ಚೊಂದುಲ್ಲೇರು ಇತ್ತಿನ ವೈಪ್ಸ್ ಎಲ್ಲ ಏನ್ ಪೂರ ತೀರ್ಥ ಪೂರ ಪಾಡ್ದು ನನ್ನ ತಮ್ಮಗ್ ಬೇಲೆ ಪೂರ ಜಾಸ್ತಿ ಮಂತೊಂದುಲ್ಲೇರು ಅಂಚೆನೆ ನಮ್ಮನ್ನ ಡ್ರೆಸ್ ಎಲ್ಲ ಪೂರ ಮುಲ್ಪ ಮಾಡ್ತಾ ಸಾನ್ವಿ ಮೂಲ ಎಕ್ಸ್ಪ್ಲೇನ್ ಮನ್ಪೇರು ತೂಲೆ ನಿಕ್ಲೆಗ್ ಎಂಚ ಪೂರ ಮಾಡ್ತೀತ ಅಂದ್ ಆಲ್ಮೋಸ್ಟ್ ಮಾತಲಾಂಡ್ ಪೂರ ದೀದಾಂಡ್ ಸೆಟ್ ಮಂತಾಂಡ್ ಹಿಂಗಲ್ಲ ಸಾನ್ವಿ ಅಂತೂ ಮಸ್ತ್ ಹೆಲ್ಪ್ ಮಲ್ತೀರಿ ಕತಿ ಸಾನ್ವಿ ಆರ್ ಮಲ್ತೀರ ಹೆಲ್ಪ್ ಹೊಡ್ದು ಅರ್ಧ ಗಂಟೆ ಜಾಸ್ತಿ ಓಡಾಡ್ ಹೆಂಗ್ ಯಾರತಿ ಸಾನ್ವಿ ಪೋಯಿ ನಮ್ಮೈತೆ ತಿರ್ದದು ಮಂತೊಂದು ಲೇರಂತೂ ಕನ ಎಸ್ ಅಮ್ಮ ತುಲೆ ಮೆತ್ತದ ಮರ್ದು ಜಿಂಜ ಒಂದು ಲೇರ್ ಅತೆ ಏನೇ ನಮ್ಮ ಕೋಡ್ರಂಡು ಕೋಡೆ ಮಲ್ದೀರ್ ಅಂಚನೆ ಮೂಲ್ ಮನಾರ ದುಮ್ನಾನಿ ಮಲ್ದಂಡು ಅತೆ ಚೆತ್ತಲೆ ಒಂದು ನಮಕ್ 1 kg ಮರ್ದು ಏತುಂಡು ತುಲೆಗೆತ್ತೆ 1 kg ಉಂಡತೆ ಇದಂತ ಜಾಸ್ತಿ ಅಂಡ್ ಅವು ಎಂಕ್ಲೆಗಾಂಡ್ ಅತೆ ಅಂಚ ಅಮ್ಮ ತಿನ್ಪೇರು ಅತೆ ಅಮ್ಮ ಅಂಚ ಮನಾರ ಜೋಪನ್ ಮಂತೋ ಜಾಲೆಗೆ ಒಂದು ತುಲೆಗೈಜ್ ಮನಾರ ಪಂಡೆ ಇಂಚೊಪ್ಪುಂಡು ಬಜಿಲು ಓಮ ಬಕ ಕಾರಾಯಿ ಪೂರ ಸಾಮಾನ್ ಪಾಡ್ನ ಮರ್ದಿ ಮಲ್ಲ ಮರ್ದು ಪಂಡ ಉಂದ್ವಿ ಮನಾರ ಮಶ್ಚನಕ್ಕೆ ಏನ್ವಾರು ಮಲ್ಲ ಮರ್ದು ಪಂಡ ಒಂದು ಅದಕ್ಕೋಸ್ಕರ ಪ್ರತಿ ಸತಿ ವಿಡಿಯೋ ಮಹನಗಲ ಪನ್ಪುನ್ಯಾನ್ ಸೊ ಪೆದ್ಮೆ ದಿನ ಲಾಸ್ಟ್ ಮರ್ದೊಂದು 1 kg 1-2 kg ತಿನ್ಪೇರು ಅದೇ 1-2 kg ಮುಟ್ಟಲ್ಲ ತಿನ್ಪೇರು ಆಪುಣ ಅಂದ ಸೊ ತುಲೆ ಸ್ಪೈಸಿ ಅದು ಒಂದೊಂಥರ ಅದೇ ಕ್ರಿಸ್ಪಿ ಲಕಲ ಶೋಕ ಆಪುಣು ತುಲೆ ಗೈಸ್ ಈ ಮರಿಯಲ್ಲ ಲಾಯ್ಕದ ಬೆಚ್ಚ ಗುಜ್ಜದ ಅಡ್ಡೆ ತಲೆ ಗುಜ್ಜದ ದೋಸೆ ಟ್ಯಾಬ್ದ ಕಟ್ಟಾಂಡ್ ಅಮ್ಮ ಪ್ರಿಪೇರ್ ಮಾಡ್ತಂತೇರು ಸೊ ತುಲೆ ಸಾನ್ವಿಗೆ ಮೂಲು ದೋಸೆ ನಿಕ್ಕಿನ ಪೀಸ್ ಮಂತ್ ಕೊಡ್ತೆ ಅಂಚಾದ ಟಿವಿ ತಗೊಂಡು ತಿನ್ನೊಂದುಲ್ಲೇರು ಸೊ ಇಂಥ ವಿಡಿಯೋ ಈತೆ ಒಂದೇ ನೋಡು ಎಲ್ಲ ವಿಡಿಯೋ ಒಂದು ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತಂಡ ಸಾನ್ವಿನ ಪೋಕರಿಲೇನು ಪೂರ ತೂದು ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಒಂಜಿ 10K ಲೈಕ್ ಆಂಡಲ ಆವೋಡು ಅಂಜನೆ ಮಿನಿಮಮ್ 15K ವ್ಯೂ ಆಂಡಲ ಕೊರೋಡೆ ನಿಕಲು ಸೊ ಈತೇನು ಬನ್ನೊಂದು ಇಂಥ ವ್ಲಾಗ್ ನಿಡೆಗೆ ಮನ್ಪೆ ಇಂಥ ವ್ಲಾಗ್ ಒಂಜಿ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನೆಕ್ಸ್ಟ್ ವ್ಲಾಗ್ ಅಡ್ತಿಗ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್